ಇಟ್ಟರೆ ನಿನ್ನ ಓದು ದೂರ ಉಂಡು ಎಡ್ಡೆ ಅವಡು ಎಲ್ಲ ತುಲ ದ ಬುಕ್ಸ್ ಇತ್ತೊಂದು ಇಂಗ್ಲೀಷ್ ಆತ ಇಂಗ್ಲೀಷ್ದ ನೆತ್ತೊಲೈ ದ ಇಂಗ್ಲೀಷ್ ನೆತ್ತೊಲೈ ಇಂಚ ದಿಯೋಡು ಅವೇ ಇಂಚ ದಿಯೋಡು ಫೋಲ್ಡ್ ಮಲ್ತು ದಿಯರ ಬಲ್ಲಿ ಓಕೆ ಫೈನಲಿ ಅನ್ನ ಅಡಿಗೆ ಬರ ರೆಡಿ ಆಂಡೆ ಸೋಲು ಪುನು ಮೀನು ಗಸಿ ಮೀನು ಸಾರು ಅಂಚ ಮೂಲು ಅರ್ಧ ಕೆ ಜಿ ಕೋರಿತ್ತನು ಐನೇನು ಬಣ್ಣ ಮಂಜಾಲ ಮಲ್ತತುಲೆ ಬಣ್ಣ ಮಂಜಾಲ ಒಂಚೂರು ಪೊಡಿ ಪಾಡ್ದು ಮೂಲು ಮಾವಿನ ರಂದ ಕೋರಿ ಗಸಿಂಡು ಅಂಚನೆ ಸಾಕಾದ ಬೋಂಡು ಇತ್ತೆ ಕುಲಿನ ಹತ್ರ ಪೂರ ಬೇಲೆ ಅದು ಹಾಯ್ ಹಲೋ ನಮಸ್ತೆ ಕರೋಡಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಾಡಲು ಸ್ವಾಗತ ಗಂಡ ಅದನ್ನ ಒಂಜಿ ಪತ್ತು ಮಲ್ತಿನಿ ಒಂಜಿ ಬೇಲೆ ಫುಲ್ಲು ಸುಸ್ತು ದಾದಂದು ಗೊತ್ತಾಪುಜಿ ಎನರ್ಜಿ ಇಜ್ಜಿ ಬಾಜಲ್ ಆಪಿನಿ ನೀರು ಬರ್ಕಂದು ಆಪಿನಿ ದಾದಂದೇ ಇಜ್ಜಿ ಹಬ್ಬ ಇತ್ತೇನ ಹಸ್ಬೆಂಡ್ ಬರ್ಪೇರ ಅಂಚದರ ಅಪರಪ್ಪ ಕಜಿಪ್ ಮಲ್ತೆ ಇನ್ನಿ ಬೈಯಾಗ ಪಪ್ಪ ಬರ್ಪೇ ಬಂತೀರು ನೀವು ಇಟ್ಟು ಗಹನಿಗೆ ಎಕ್ಸಾಮು ಸೊ ಇತ್ತೆ ಬೈಯಾಗ ಪಪ್ಪ ಬಂದಾಗ ಅಡಿಗೆ ಅವಡು ಪಂಡ ಆರು ಪೊಸ ಇಲ್ಲ ಈ ಬುಕ್ಕ ಫಸ್ಟ್ ಟೈಮ್ ಬರ್ಪಿನತೆ ಹಂಚದು ವೆರೈಟಿ ದಲ ಮಲ್ಪುಜಿ ಬರ್ಪೆ ಅಂತ ಬಂತೇರು ಶಾರ್ ಇಜ್ಜಿ ಆರಂಚೆನೆ ಬರ್ಪೆ ಬನ್ಪಿನಿ ಬೊಕ್ಕ ಸೀದಾ ಪೋಪಿನಿ ಅಂಚ ಬೆಳ್ಮಣ್ಣೆ ಏನೋ ಕೋರ್ದ ಕಟ್ಟ ಉಂಡಿಗೆ ಹಂಚದು ಬರ್ಪೆ ಬಂತೇರು ಬರ್ಪೆ ಪಂಡೇರಿಗೆ ಮೆರಡ ಎಂಡತ್ತೆ ಹಿಂಗೆ ಫೋನ್ ಮಲ್ದಿಜೇರು ಮೆರಡ ಬನ್ನಿಗೆ ಬರ್ಪೆ ಅಂದೆ ಅಂಚ ಏನ ಹಸ್ಬೆಂಡ್ ಮೀನು ಕಂತು ಕೊರಿಯರು ಮೀನು ಪಂಡ ಬಂಗುಡೆ ಕಜಿಪ್ ಮಲ್ತೆ ಬಂಗುಡೆ ಕಜಿಪ್ ಮಲ್ತೆ ಅವು ಏನ ಕಜಿಪು ಸತ್ಯ ಹಿಂಗೆ ಬೇಜಾರಾಪ್ನು ಹೆಂಗೆ ಎಲ್ಲ ಮೋಡ್ದಾಪ್ನು ಪಂಡ ಅಡಿಗೆ ಮಲ್ತು ಕೊರ್ಪಿನಕಲು ಆ ಕಜಿಪು ರೆಡ್ಡೆ ಆಪುಜಿತ್ತೇನ ಪಪ್ಪಗೆ ಎನ್ನ ಕಜಿಪು ಎಂಜಾಪುಣ ಹೆಂಗೆ ದೇವರಿಗೆ ಗೊತ್ತು ಮಲ್ತೆ ಹೆಂಗೆ ಅವು ಗೊತ್ತಾವಂದಿಜ್ಜಿ ಪುಲಿ ಉಪ್ಪು ಏನಂದೆ ಗೊತ್ತಾವಂದಿಜ್ಜಿ ಒಟ್ರ ಸೇಜಿ ಕಜಿಪಾಂಡೆನ್ನ ತುವರ ಸೋಗ್ದೋಜುನು ಕಜಿಪು ಬಟ್ ಟೇಸ್ಟ್ ಹೆಂಗೆ ಗೊತ್ತುಜಿ ಸತ್ಯ ಈಗ ಪುಲಿ ಕಮ್ಮಿ ಆತನ ಉಪ್ಪು ಕಮ್ಮಿ ಆತನ ದೇವರಿಗೆ ಗೊತ್ತು ಎನ್ನ ಪಪ್ಪಗೆ ಅಮ್ಮನ ಕಜಿಪು ಮಾತ್ರ ಇಷ್ಟ ಆಪು ಮತ್ತೆ ಏರ್ನಲ್ಲ ಕಜಿಪಾಪು ಇಷ್ಟ ಆಪುಜಿ ಅಂಚನೆ ಕೋಡೆದ ಮಾಮಿನ ಕಜಿಪು ನನ್ನ ರಡ್ಡಿನಕ್ಕೆ ಬರು ಆತುಂಡು ಕೋರಿ ಗಸಿ ಕೋಡೆ ಸಾರಿತ್ತು ನಿತ್ತ ಗಸಿ ಆತ ನಿನಗೆ ಬಂಗುಡೆ ಕೆ ಜಿಗೆ 250 ಸೊ 200 ರೂಪಾಯಿಗೆ ಏತ ಮೀನು ಪತ್ತಂಬತ್ತೀರು ಮಲ್ಲ ಮೀನು ಐಟು 4 ಮೀನು ಎಲೆಯಲ್ಲಿ ಎತ್ತನು ಅವಿ ನಾನು ನಿಕ್ ಫ್ರಿಜ್ ಇಡ್ದಿತ್ತೆ ಮಲ್ತದು ನಾನೈತೆ ಮಸಾಲ ಬಾಡೋಡ ಈಗ ಮಸಾಲ ಯಾನು ಇಲ್ಲಾಡೆ ಕಡರ್ದು ಪಾಡ್ದುವೆ ಬಟ್ ಏನು ಗೊತ್ತುಂಡೆ ಅವು 4 ಮೀನು ಎಡ್ಡೆಜಿಂದ ಇತ್ತಿನ ಮುಂಚಿ ಪುಲಿ ವೇಸ್ಟ್ ಆಪುಂಡ ಈಗೋಸ್ಕರ 20 ರೂಪಾಯಿದ ಫಿಶ್ ಮಸಾಲದ ಪುಡಿ ಕಂಟ್ರೆ ಬಂಡೆ ಆಯ್ತು ಐನಿ ಮ್ಯಾರಿನೇಷನ್ ಮಲ್ತೀಪಿನಿ ಬೊಕ್ಕ ಪಪ್ಪ ಬರ್ಪೆರನ್ನ ಆಂಡ ಕೋಡೆ ಅಂದೆತ್ತಿನ ಚಿಕನ್ ಉಂಡು ಹೈಟ್ ಒಂಚೂರು ಚಿಕನ್ ಪೊಡಿ ಪಾರ್ದು ಸುಕ್ಕದಲ್ಲ ಕಮಲ್ಪುನು ಏನ ಪಾಪ ಕೋರ್ದಟ್ಟಾಗ ಬಂಡ ಕೋರಿ ಕಟ್ಟು ಜೀರು ಆರ್ನ ಬೇರ ಬಾಲು ಕಟ್ಟುನು ಪಂಪಿರತೆ ಬಾರದ ಬೇರ ಅಂಚ ಅದು ಆಂಡ ಬರ್ಪಿನಿ ಯಾರ ಬರ್ಪೆ ಪಂದು ಬರ್ಪಿನೇ ಜಿ ಏತ್ ಸಮಯ ದಿಂಚ ಬರ್ಪೆ ಬಂದು ನಿಕ್ಕುಲಗೇನೊಂದುಲ್ಲ ಕೆಲವೇರು ಪಪ್ಪ ಅಮ್ಮನ ಲೆಪ್ಲೆ ಬಂದು ಅಮ್ಮ ಮುರನರ ಬತ್ತು ಪೋಯಿನಿ ಏನ ಗೊತ್ತುಂಡೆ 2 ಜನ ಒಟ್ಟಿಗೆ ಬರ್ಪುಲ ಕೆ ಜಿ ದಯ ಗೊತ್ತುಂಡೆ ಅವಳು ಸುಮಾರು ಇಲ್ಲಲ್ಲಿ ಕೋರಿ ಉಂಡತೆ ಏನು ಪತ್ತರ ಬಾಡೋಡು ಅವೇ ಸಮಸ್ಯೆ ಕೋರಿದನೇ ಸಮಸ್ಯೆ ಬೊಕ್ಕ ಮೆಗ್ಗಿಯುಳ್ಳಿ ಮೆಗ್ಗೆಗೆ ಬೈಯಗೆ ಬೇಲೆದ ಬತ್ತಿ ಒಂಜಿ ನುಪ್ಪ ಅವಡತೆ ಉಣ್ಯಾರ ಅವಳ ಸಮಸ್ಯೆನೇ ಅಂಚಾದ ಮಾತೆಲ್ಲ ಒಟ್ಟಿಗೆ ಬರ್ಪುಲ ಕೆಜ್ಜಿ ಎನ್ನ ಹಸ್ಬೆಂಡ್ ಬತ್ತೇರ ಅಂಚ ಇನಿ ಪೊಪ್ಪ ಬತ್ತೇರು ಪೊಪ್ಪ ಬರ್ಪಿನಿ ಕಾಲಿ ಇಡೆ ಬರಡೊಂದು ಬತ್ತಿನತ್ತಾರೆ ಈಗ ಒಂಜಿ ಅವೇ ಕೋರ್ದ ಕಟ್ಟ ಇತ್ತರತ್ತೆ ಅಂಚದು ಅಂಚ ಬತ್ತೀವಿ ಈ ಜನ ಬರ್ಪುಜೀರ ಅಲ್ಲ ಓಕೆ ಚೂ ಕುಲ್ಲುಗ ಈ ಒಂಜಿ ಕಜ್ಪುಡ್ದ ಹತ್ರ ಏತು ಬಚ್ಚಿದು ಬೋಂಡು ಬಂಡರಲ್ಲಿ ಹೆಂಗೆ ಅವು ಏನು ಹೋದ್ರೆ ಒಂಜಿ ಮೇಟಿ ಎಡಿಟಿಂಗ್ ದೀತೀನಿ ಒಂಜಿ ಮೇಟ್ ಮೀನು ಮಲ್ತಾರೆ ಒಂಜಿ ಮೇಟಿ ಗ್ರೈಂಡರ್ ಬಾ ಕ್ಲೀನ್ ಮಲ್ಪುನು ಅಡಿಗೆ ಆಯ್ಬೇಕು ಒಂಜಾಡು 10 ಆಡು ಬಾಜನ ಆತೆ ಬುರ್ನು ತೆಕ್ಕೊಡು ಬೀರ ಕ್ಲೀನ್ ಮಲ್ಪೋಡು ಯಬ್ಬ ಸಾಕು ಬೀರದು ಹೋಪುನಿ ಒಂಜಿ ಕಜ್ಪುಡ್ದ ಹತ್ರ ನುಪ್ಪಂಡ್ಲ ಈಜಿ ಒಂಚೂರು ಬೆಚ್ಚ ಮಲ್ತದು ಮ್ಯಾಜಿಕ್ ಪೌಡ್ದುಲ್ಲ ಇದ್ದಿಂದ ಮುಗಿಡು ಉರ್ಕರ್ಪಾರ್ದು ಓಕೆ ಆಯ್ತು ನಾನು ಮಧ್ಯಾಹ್ನ ಹೊಣಸು ಮಲ್ಪುವ ಬೈಯಾಗ ತುಕ ಪಪ್ಪ ಬತ್ತಿ ಬೊಕ್ಕ
ಬತ್ತಂಡ ಯಾನ್ ಶೇರ್ ಮಲ್ಪೆ ವಿಡಿಯೋ ಇಜಿಂದ ತುಕ ಏನ ಮಲ್ಪನ್ ಬಂದು ಓಕೆ ಈಗ ಹನ್ನೊಂದು ತೊಂಬತ್ತೆ ಇನಿ ಲೇಟ್ ಇಜನೆ ಏಪಲ ಮೂಜರಕ್ಕೆ ಬರೋನಿತ್ತೆ ಇನಿ 4 ಕಾಲಾಂಡ್ ಸೊ ಎಕ್ಸಾಮ್ ಇತ್ತನ್ಗೆ FA1 ಎಲ್ಲ ಪುಣ್ಯಾತ್ಮ ಗ್ಲಾಸ್ ಪುಡ ಉಂಡು FA1 ಅಂಜ ಕ್ವಶನ್ ಪೇಪರ್ ಉಂಡುಗೆ ತೂಕ ಯಾನ್ ಪಂಡ ರಿವಿಷನ್ ಕೊಡ್ತೀನಿ ಕೊಡ್ತೇರ ಅದ ನಾನು ಮೆಲ್ಲ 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 ತಜ್ಜಾರು ಪೇರು ಬುಕ್ಸ್ ಪೂರ ಅಂಚಿಂಚಿ ದಕ್ಕಲು ಬಾಡೋಡ್ಸಿ ಲಾಯ್ಕ್ ಮಲ್ತ ನೀಟ್ ಮಲ್ತೀವ ಅಬ್ಬೋ ಅವಿನ ದೀತಿನ ಪುಸ್ತಕದಲ್ಲ ಎಳ್ಳದಿಯರಲ್ಲಿತ್ತು ನಮ್ಮೆ ಆಪುಜಿಗೆ ಕನ್ನಡ ಕಾಸು ಸದ್ದು ನಿನಾದ ಸಂರಕ್ಷಿಸುವ ಚಿತ್ತಾರ ಜಂಬ ಅಂಜುಬರ್ಕ ಮೊದಲು ಅಥವಾ ತುತ್ತೂರಿ ನೋಡಿದ ಬಾಂಬೇಕು ಅಯ್ಯೋ ಶಿಟ್ಟೊಂದು ತಿಕ್ಕಿನ ಮಾರೆ ಅಯ್ಯೋ 2-3 ವಾಕ್ಯದಲ್ಲಿ 2 ಮಾರ್ಕ್ಸ್ ಕೊಂಡು ಗಹನ್ನ ಮುಖ ಒಂದು ಕಲ್ತದಿನ ಒಂಜಿ ಬತ್ತಿನ ಒಂಜಿ ಚೆಕ್ ದಾದಾಂಡು ಎಂತ 2 ಮಾರ್ಕ್ಸ್ ಒಂದು ಒಂದು ನಮ್ಮ ಕಲ್ದಿನಿ ಅವಿವೇಕಿ ಎಂದು ಹೇಳಲು ಕಾರಣತ ಒಂದು ಇತ್ತೀನಿ ಮಾನವನ ಸವಾಲಿಗೆ ಹಾಗೆ ಉತ್ತರ ಯಾನು ಅವೇ ಬರುತ್ತೆ ಓ ಕಲ್ದಿನ ಮಗ ಅಂದೆ ಜೇನುಗೂಡು ದಾದಾಬು ಪನ್ ತುಕ ಪನ್ಲೆ ಆನ್ಸರ್ ಪನ್ ತುಕ ಇಂಚಿನ ಮೇಯ ತುಕ ಹಿಂದಿ ಕೊರು ಸಾರಿ ಒಂದು ಇಂಗ್ಲೀಷ್ ಇಂಗ್ಲೀಷ್ ಜಾಗ್ರತೆ ಬಂದಿ ನೋಡಿ ಇಂಚ ಫೋಲ್ಟ್ ಬಂತದಿಯಾರೆ ಬಲ್ಲಿ ನಾ ಬುಕ್ಸ್ ಉಂಡ ತೈತವಲ್ಲ ಇಂಚ ದಿಯದು ದಿದು ಅಯ್ಯೋ ಒಂದೇ ಏನದ ಹಣ್ಣು ಯಾನಿ ಕೆಂಚ ದೀಪಿನ ಪನ್ಪೆ ಸ್ಪೋರ್ಟ್ಸ್ ಇಸ್ ಫನ್ ವಿಲೇಜ್ ಫೇರ್ ಚಿಕ್ಸ್ ಬ್ರೈಟ್ ಬ್ರೈಟ್ ಹೂ ಬರುತ್ತಾ ಬ್ರೈಟ್ ತ ಹೂ ಬರುತ್ತಾ shining strongly full of light ducklings and yellow green form of the prey read the carrot laugh yeah how many ducklings and how many hen and chicks cross the stream how many children are there ಬರುತ್ತಾರೆ ಪೂರಾ ಮ್ಯಾಚ್ ಈಚ್ ವರ್ಡ್ ವೆರಿ ಗುಡ್ ಇದು ಔಟ್ ಅನ್ನದ ಇಂಗ್ಲೀಷ್ ತಿಕ್ಕು ನಾ ಇಂಚದಿ ಓಡವ ಬುಕ್ಸು ನಾ ಇಡಲಾಗೆ ಬುಕ್ಸು ಈತಂದು ಇಂಗ್ಲೀಷ್ ಆತ ಇಂಗ್ಲೀಷ್ದ ನೆತ್ತೊಲೈ ನಾ ಇಂಗ್ಲೀಷ್ ನೆತ್ತೊಲೈ ಇಂಚದಿ ಓಡಬೇ ಇಂಚದಿ ಓಡು ಫೋಲ್ಡ್ ಮಲ್ತದಿಯಾರೆ ಬಲ್ಲಿ ಓಕೆ ಅವು ಕ್ಲೀನ್ ಮಲ್ತಿಲ್ಲ ಅಲ್ಪ ಪೂರ ಕ್ಲೀನ್ ಮಲ್ತಿಲ್ಲ ಅಜ್ಜ ಬರ್ಪೇರಿತೆ ಓಕೆ ಸಾದಿಕ ಗಹನ್ಗೆ ರಪ್ಪ ಗಹನ್ ತಿಂಡಿ ದಾದ ಅಲ್ಲ ಇಜ್ಜತ್ತ ರೊಟ್ಟಿ ಪುನು ಕಾಂಡೆದ ಅವ ಉಂಡು ನಾನು ಮಲ್ಪೋಡು ರೊಟ್ಟಿ ಉಂಡು ಮೇ ಹೌದಾ ಎಂತ ಹುಡುಕುದು ಎಂತದ ಹುಡುಕುದು ಪೋಲೆ ಅಪ್ಪೋ ಚಡಿ ಹೆಂಗ್ದಿತ್ತದು ಲಾಯ್ಕ್ ಮಲ್ತದ ಕೈ ದೇಕದ ಕುಲ್ಲೆ ಅವೇ ಯಾನ್ ಚಾದಿದ್ ಬರ್ಪೆ ಅಟ್ಟಕ ಬರೆಯ ಓಕೆ ರಪ್ಪ ನಮ್ಮ ಚಾದಿಕ ಅವೇನು ಚಿಕನ್ ಒಂದು ಎತ್ತಿಪ್ಪೆ ಫ್ರೀಸರ್ ಉಂಡು ಓ ದೇವರೇ ಯಾವಡು ಒಂದೇ ಪುನು ಗಸಿ ಮಲ್ಪುಗ ಅವು ಬಂದು ಮಲ್ಪಲೆ ಜೋಜ ಏನಕ್ಕೆ ಪಾಡಿ ಮೀನ್ದ ಸ್ಮೆಲ್ ಅಲ್ಲು ಆ ಮೀನು ಯಾನು ಮುಟ್ಟುಜಿ ಅವು ಎಂಕಿ ಡೌಟ್ ಎಡ್ಡೆಜ್ಜಿ ఒక ಮೇರೆಡೆ ಯಾನು ಮಸಾಲ ಕಂಡ್ರೆ ಬಂದಿರ್ತದೆ ಯಾರು ಕಣದಿಲ್ಲೆಜ್ಜಿ ನಾಲ್ ಮೀನು ಮಸಾಲೆ ಕಡೆದು ಮೀನು ಎಡ್ಡೆಜ್ಜಿಂದ ಮಸಾಲೆಲ್ಲ ಹೋಗು ಎಡ್ಡೆನೆ ಅಭಿಷೇಕಕ್ಕೋಸ್ಕರ ಮೀನು ಉಪ್ಪಡ್ದಿಯೇ ಇಟ್ರೆ ನಿನ್ನ ಒಂದು ದೂರ ಎಲ್ಲಿಯನವಲ್ಲನಾ ಸಿಕ್ಕ 200 ರೂಪಾಯಿ ಬುಡ್ಸಿತ್ತನು ಒಂದು ವಾರ ಪೇರು ಬರದಾಯ್ಕಂತೀನಿ ಪೇರು ಇತ್ತನು ಯಾನ್ ಕಟ್ಟದ ಕೋರಿ ತಿಕ್ಕುಡು ನೆನ್ನೆ ಓ ಐಡಿ ಬೆತು ಪಿಂತುಲಾಗೆ ಅಲ್ಲ ಮೇ ಅಜ್ಜ ದಾನೆ ಜಗಿನ್ ಅಜ್ಜ ದಾನೆ ಜಗಿನ್
ಪೂರ ಬುಗ್ದಿಲ್ಲ ದೆತ್ತಿಲ್ಲ ತಿನ್ನರಲ್ಲ ಕಣ ಆಯ್ತು ಕೋರಿದಿತ್ತಾರ दिले पिदे दिले ऐटेने पै अत्ते ಎಲ್ಲಿಲ್ಲ ಮೀನಂಡ ಬುರ್ಚಿತ್ತು ಮೀನು ಅತ್ತು ಕನಂದು ಬನ್ನಿ ಆಮಲ ಅತ್ತ ಆರು ಕೇಂಡೀರು ಲೈಟ್ ಬಡ್ಲಿ ಆರು ಕೇಂಡೀರು ಕೋರಿ ಅವ ಮೀನು ಅವ ಅಂದು ಮೀನು ಕಚ್ಚಿಕ್ ಮಲ್ದೆ ಬಂಡೆ ಮೀನು ಕನ ಬೆಬಂಡೀರು ಫ್ರೈಕ್ ನನ್ನ ಮಲವಲ್ಲ ಮೀನು ಅಂದಿನ್ಯೆ ಅಂದಿ ಬೊಕ್ಕ ಪೊ ಕಟ್ರೆ ಪೋಪಿನಿ ಅವೇ ಕಟ್ಟುನು ಕಾಸು ಪೋಪಿನಿ ಅನ್ಪಿನಿ ಪೊಕ್ಕಡಿಗೆ ನಾನು ಬೊಕ್ಕದೆ ಕಟ್ರೆ ಬೈದಿನಿ ಕಾಸು ಪೋಪುನ ಅಂಡ ಅಲ್ಲಕ್ಕ ವೇಸ್ಟ್ ಹಾ ಎರಡು ಸಾವಿರ ಇರ್ನಾಗ ಬಾಲಕ್ಕ ಬೊಕ್ಕ ಬೊಕ್ಕದ ಏಕೆ ಬೈನಿ ಹಾ ಏರ್ನೈದು ಬಾಲ್ ಕಟ್ಟದಿ ಜರ ಯಾನ್ ಬಾಲ್ ಕಟ್ಟದಾರ ನೀನು ಚಾದಿಯೋಡ ಚಾ ಇರೇ ಗೊತ್ತುಂಡ ಗುಡ್ಡೆ ಜರಿದಿನ ಏರ್ ಅಂತೀನಿ ಏರ್ ಅಂತೀನಿ ರೀ ನನಗೆ ಪಾಮಂಚಿ ಬತ್ತನದ ಅಲ್ಲ ಅಪ್ಪಾಜಿ ಅಲ್ಪ ಪಾಮಂಚಿ ಬತ್ತದನದ ಅವು ಪೂರ ಗಟ್ಟಿ ಆತನ ನಮ್ಮ ಜಾಗ ಡಿಸ್ಕಸ್ ಆಡ ನಮಕ್ಕೆ ಮೀನು ತೂಕ ಏನಕ್ಕೆ ಅಂದಿರು ಒಂದು ಕಲ್ಲೂರು ಕಣ್ಣಿನಿಗೆ ಯಾನು ಮಲಮಲ್ಲ ಮೀನಿಂದ ಕಲ್ಲೇ ಬನ್ನಿ ಅದು ಎಲ್ಲಿಲ್ಲ ಮೀನ ಇದೆಂಕ್ಲ ಎಕಡೆ ಅಜಿಪುದ ಬಂಗುಡೆ ಸೋಕು ಈಗ ಕಲ್ಲೂರು ತೂಂಡಾಪುಜಿ ಕಲ್ಲೂರು ಮೀನು ಮಲ್ತದು ಅವಳ 4 ಮೀನು ಉಂಡತೆ ಹಿಂಗೆ ಫ್ರೈ ಮಲ್ಪದ ಫಿಶ್ ಮಸಾಲದ ಪೊಡಿ ಕನದೇರು ಬೊಕ್ಕ ಕೋರಿ ಉಂಡು ಒಂದು ಕೋರಿ ಸಾರು ಉಂಡು ಗೊತ್ತಾಪುಜಿ ಕಾಯಿನೊಂಚೂರು ಪೊಡಿ ಬರ್ತಾರಪ್ಪ ಮಲ್ಪಗ ಪಪ್ಪ ಬೈದೇರ ತಿಂದು ಪಗ್ ಬೆಚ್ಚ ನೀರು ಪರ್ಪನ ಅಭ್ಯಾಸ ಸೊ ಅಂಚಾದರ ಬೆಚ್ಚ ನೀರು ಬೋಡ್ ಬಂಡೇರು ಅಂಚದ ಮುಲ್ಪೇನ ಕೆಟಲ್ ಯೂಸ್ ಮಲ್ತೊಂದುಲ್ಲೆ ಕಿಟ್ಲಿನ್ ಬಂತೇಳಿ ಒಂದು ಎಂಕ್ ಫ್ರೆಂಡ ಗಿಫ್ಟ್ ಕೊಡ್ತೀನಿ ಮಸ್ತ್ ಎಡ್ಡೆಂಡು ಪ್ರಾಡಕ್ಟ್ ದಾಯಪಂಡ ಒಂಜಿ ಚೊಮ್ಮು ನೀರು ಮಾಯ್ತದ ಒಂಜಿ ಸೆಕೆಂಡ್ದಲೇ ಅವು ಕೊದ್ದಿನ ನೀರು ಇಲ್ಲಲ್ ಏಜ್ ದಕ್ಕುಲು ಇತ್ತೇನಂದ ಅಂಡ ಹಿರಿಯಕ್ಕುಲು ಆಡ ಜೋಕುಲು ಆಡ ಅತ್ತು ಬಾಣಂತಿಯರು ನಕ್ಲೆ ಪೂರ ಬೆಸ್ಟ್ ಪ್ರಾಡಕ್ಟ್ ಅಂದ ಬನ್ನೊಲಿ ಒಂದು ರಪ್ಪ ವೆಚ್ಚ ಆಪುಂಡು ಸೊ ಎಂಕ್ ಗಿಫ್ಟ್ ಕೊಡ್ತೀನಿ ಅದ ಫ್ರೆಂಡ್ಗೆ ಥ್ಯಾಂಕ್ ಯು ಸೋ ಮಚ್ ಆರ್ನೆತ್ತ ಒಂಜಿ ಇಂದುಲ ಬಂಡೇರು ಏನು ಗೊತ್ತು నేను ಎಂಚ ಯೂಸ್ ಮಲ್ಪುನುಂದುಲ ಬಂಡೇರು ಬೊಕ್ಕ ನೆಟ್ ಸುಮಾರು ಐಟಮ್ ಏನಲ್ಲ ಮಲ್ಪುಲಿಂದಲ ಎಂಕ್ ಬಂತೇರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಹಿರೇಗೆ ನೇ ಪಪ್ಪ ನೀರು ಬೆಚ್ಚ ನೀರು ಪಪ್ಪ ನೋಡಿದ್ವಿ ನೈಟ್ ಫಸ್ಟ್ ಟೈಮ್ ಆಗಿ ನೀರು ಮಾಡ್ತೀನಿ
They will be dining table. Okay, ಮೀನು ತುಲೆ ಮ್ಯಾರಿನೇಷನ್ ಮಲ್ಪರದೀತೆ ಮೀನು ಒಂದು ಕಟ್ಟುಬಾಡ್ರೆ ಅಂದ್ರೆ ಹೌದಾರಿ ಗೊತ್ತು ಎಂಕ್ಲ ಬಿಸತಿ ಸಾರಿ ಇಜ್ಜವೆ ಬಿಸತಿ ಸಾರಿ ಇಜ್ಜಿ ಐಕೈ ಕಟ್ಟು ಬೂರು ಒಂದು ಇಜ್ಜಿ ಕರೆಕ್ಟ್ ಐಕೆ ಒಂದೇ ಪಿಂಚ ಕಟ್ಟುಬಾರ್ದು ಈ ಕತ್ತಲ ಬಡ್ಡು ಮಾಡ ಏನು ಸರಿ ಇಂಚ ಇಂಚ ಮಲ್ಪರ ಒಂದು ವಾರ ಹಾಂ ಓಕೆ ಏನಕ್ಕೆ ಮಸಾಲ ಪೂರ ಪಾಡು ಬೊಕ್ಕದಿಲ್ಲ ಓಕೆ ಫೈನಲಿ ಅನ್ನ ಅಡಿಗೆ ಬರ ರೆಡಿ ಆಂಡೆ ಸೊ ಪುನಃ ಮೀನು ಗಸಿ ಮೀನು ಸಾರು ಅಂಚ ಮೂಲು ಅರ್ಧ ಕೆ ಜಿ ಕೋರಿತ್ತಂಗೆ ಐನೇನು ಬಣ್ಣ ಮಂಜಾಲ್ ಬಲ್ತತುಲೆ ಬಣ್ಣ ಮಂಜಾಲ್ ಒಂಚೂರು ಪೊಡಿ ಪಾಡ್ದು ಮೂಲು ಮಾವಿನ ರಂದ ಕೋರಿ ಗಸಿಂಡು ಅಂಚನೆ ಮೂಲು ಮೀನು ಮ್ಯಾರಿನೇಷನ್ ಪೂರ ಮಲ್ತಿದ್ದೆ ಅಜ್ಜ ಪುಲಿ ಗೊಬ್ಬೊಂದುಲ್ಲೇರು ಬಾಲ್ಡ್ ಸೊ ಯಾನ ರಪ್ಪ ಮೀಪೆ ಮೀದು ದೀಪದ ಎರಡು ಗಂಟೆ ಆತನೇ ಗೊತ್ತುಂಡೆ 6:30 ಒಂದು ಬತ್ತನ ಸೊ ರಪ್ಪ ಮೀಯೂರು ತುಂಬ ಎನ್ನ ಪಪ್ಪನ ಕುಂಟೊಂಜಿ ಅರ್ಧ ಬಾಡ್ರೆಂಡು ವೈಟ್ ಡ್ರೆಸ್ ಒಂಜಿ ಅರ್ಧ ಬಾಡ್ರೆ ಬಂಡೇರು ಬೊಕ್ಕೊಂಜಿ ಅರ್ಕನಂತಿನ ಚೀರೋ ಅವಟ್ಟು ಮೀನು ತಿಂಜ ಒಂದು ಬೈದೀರ ಇಲ್ಲೊಂಜಿ ಅರ್ಧ ಬಾಡ್ರೆ ಬಂಡೇರು ಸೊ ಇನ್ನು ಅರ್ಧ ಬಾರ್ದು ಬೊಕ್ಕಯ್ಯಾನ ಓಕೆ ಗಂಟೆ ಆತನ 8 ಸೊ ರಪ್ಪನ ಮೀನು ಕಾಯ್ಪುಗ ಅಡಿಗೆ ಪುರಾತನ ಏನ ನೀರು ದೋಸೆಗಂದು ಅರಿ ಪಾಡ್ದಿತ್ತೆ ಬಟ್ ಎಲ್ಲ ಕಾಣೆ ಮಲ್ಪನು ರೊಟ್ಟಿಗೆ ಅಂತೀರಿ ನಾ ಹಸ್ಬೆಂಡ್ ರೊಟ್ಟಿಲ್ಲ ಸ್ಪ್ರೈಟ್ ಇಲ್ಲ ಸೊ ಹಾಯ್ ಅಂಚಾದು ತೆರಪ್ಪ ಮೀನು ಕಾಯ್ಪುಗ ಕಲ್ಲೂರು ಮೀನು ಸೋಪುಂಡು ಪಪ್ಪ ಕಾಣದಿನ ಬಟ್ ಬಂಗುಡೆದ ಪಂಡ್ರೆ ಅಪ್ಪುಜಿ ಅದೇ ಪಂಡ ಈ ಕಡೆ ನೀಂದ ಸಾರಿಗೆ ಇಡ್ಡೆ ಒಂದು ಇಜ್ಜಾಂಡು ಫ್ರೈಕ್ ಬೊಕ್ಕ ಪಂಡ್ರೆ ಅಪ್ಪುಜಿ ಅಲ್ಲ ಅವಳು ಚೊಂಬುಂಡತ್ತ ನೆಟ್ ಚಮಚಗೆ ಎತ್ತಲ್ಲದ ಐಟಂಡು ಬಿಯರ್ ಅನ್ನ ಬರ್ತದೆ ಬಿಯರ್ ಮಾಡ್ತಾರೆ ಲೈಕ್ ಬಿಯರ್ ಇನ್ನು ಬಿಯರ್ ಪುರ ಬರ್ತೀನಿ ಮಲ್ಲನೆ ಬರ್ತೀನಿ ನಮ್ಗೆ ಬಿಯರ್ ಪುರ ಬರ್ತೀನಿ ನಿಮ್ಗೆ ಮಲ್ಲನೆ ಬರ್ತೀನಿ ಮಲ್ಲ ಬರತ್ತಿ ಗಂಗ ಬರ್ಪಾನಿಗೆ ಬರ ಜಾನ್ ಜೋಗುಳಿ ಇಲ್ಲಿ ಪುನಃ ಜೋಗುಳಿ ಕಲ್ಲೆ ಕೀರ್ತೆಂಟ ರಿವೀಲ್ ಮಾಡಿದ್ದೀನಿ ರಿವೀಲ್ ಮಾಡ್ತಂದ್ರೆ ಪಪ್ಪನ ಸತ್ಯ ಒಂದು ಬರೋದಿಲ್ಲೇನು ಚೂರು ಏಜ್ ಆಗಿ ಚೂರು ಕಾಡೋಡು ಅಂಡ ಮುಂಕು ಮಟ್ಟ ಪಡೆದು 3 ಜಸ್ಟ್ ಅವಿಗೆ ಯಾವುದು ಮಗ ಜಾಸ್ತಿ ಮಸಾಲ ಕಡಿಮೆ ನಿಡ್ಡೆ ಜೊತೆ ಪಪ್ಪ ಬಂತೆ ಅರೆ ಕೈ ದಿನ ಕೊಡ್ತಾರೆ ಯಾರನ್ನ ಫುಲ್ ಫ್ರೈ ಇದಿಲ್ಲ ಬೊಕ್ಕದ ಮಿಕ್ಸರ್ ಹೊಡಿ ಅರೆ ಫ್ರೈ ಅವ್ರದ್ದಿಲ್ಲ ಅರೆ ಫ್ರೈ ಅವ್ರದ್ದಿಲ್ಲ ಜಾಸ್ತಿ ಅರೆಗೆ ರೋಸ್ಟ್ ಅವ್ರು ಕಲ್ಲೂರ ಎಲ್ಲಿ ಇನ್ನು ಖಾರ ಇದೆಯಾ ಏನ ಏಕೆ ಮೈಪುನ ಮಸಾಲೆ
ಮೀನು ಫ್ರೈ ಕೋರಿ ಬಣ್ಣಂಚಲು ಕೋರಿ ರಸ ರೊಟ್ಟಿ ಗಹನ್ ಗೀತ್ ಹಾಂ ಯಾವ ಮೇಲ ಅಂದ ಬಲ ಕೋರಿ ಸಾರು ಹಾಂ ಬಲ ಓಕೆ ಮೀನು ಕಲ್ಲೂರ್ಲ ಕೈತೈತಲೆ ಸೊ ಎಂಗ್ಲು ಒಣಸ್ ಮಲ್ತೊಂದಿಲ್ಲ ಪಪ್ಪ ಬಕ್ಕೊಂದು ಪೇರಿಗೆ ಅಂಚ ಈ ವ್ಲಾಗ್ ನಾನು ಎಂಡ್ ಮಲ್ತೊಂದಿಲ್ಲ ಸೊ ಇನ್ನಿತ ವ್ಲಾಗ್ ಇಷ್ಟ ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ಬಾಯ್